ಎಬೀಶಿ ನಿನ್ನಟಿಗೆ ಸೆಲ್ಫಿ ತೆಪ್ಪುಜಿ ಹೋಮಲ್ ಪಡ್ದು ದಾದ ಉಂಡು ಎಬಿ ಈ ಮಂತ್ನ ಮೇಕಪ್ ಪೂರ ಇನ್ನ ಮೋನೆ ಬತ್ತೊಂದುಂಡು ಐಕ್ರೇ ಬೇಜಾರು ಅನ್ಪುವ ನಿನ್ನ ಸಮಸ್ಯೆಗೆ ನಡ ಪರಿಪೂರ್ಣವಾದ ಪ್ರಾಡಕ್ಟ್ ಉಂಡು ಅಂದ ಓ ಪ್ರಾಡಕ್ಟ್ ಇಡಬಲ ಫಸ್ಟ್ ಗೆ ಆಮೂಲು ಫೇಸಸ್ ಗೆ ನಡದಕ್ಲ ಮೇಕಪ್ ಫಿಕ್ಸರ್ ಸ್ಪ್ರೇ ಮಂತುಂದುಲ್ಲೆ ಎಂದು ಮೇಕಪ್ ಅನ್ನು 12 hours ಇಂಟ್ಯಾಕ್ಟ್ ಮನ್ಪುಂಡು ಅಂಚನೆ ನ್ಯಾಚುರಲ್ ಡೇವಿ ಫಿನಿಶ್ ನಾನ್ ಸ್ಟಿಕ್ ಬೊಕ ಹೈಡ್ರೇಟಿಂಗ್ ಆದುಂಡು ಐದ ಬೊಕ ಯಾನ್ ಫೇಸಸ್ ಗೆ ನಡ 3-in-1 ಫೌಂಡೇಶನ್ ಯೂಸ್ ಮಂತುಂದುಲ್ಲೆ ಎಂದು ಸ್ಕಿನ್ ಗೆ 24 hours ಮಾಯಿಶ್ಚರೈಸಿಂಗ್ ಕೊರ್ಪುಂಡು ಅಂಚನೆ ನೆಟ್ಟಿ SPF 30 ಲ ಉಂಡು ಮ್ಯಾಟ್ ಕವರೇಜ್ ಕೊರ್ಪುಂಡು ಬೊಕ ಲಾಂಗ್ ಲಾಸ್ಟಿಂಗ್ ಆದಿಪ್ಪುಂಡು ಐತ ನೆಕ್ಸ್ಟ್ ಫೇಸಸ್ ಗೆ ನಡದಕ್ಲ ಕಾಂಫಿ ಮ್ಯಾಟ್ ವಾವ್ ಲಿಕ್ವಿಡ್ ಲಿಪ್ಸ್ಟಿಕ್ ಚೋಕೋ ಕೌಚರ್ ಶೇಡ್ ಇಂದು ಒನ್ ಸ್ವೈಪ್ ಅಪ್ಲಿಕೇಶನ್ ಟ್ರಾನ್ಸ್ಫರ್ ಪ್ರೂಫ್ ಲಾಂಗ್ ಲಾಸ್ಟಿಂಗ್ ಅಂಚನೆ ಹೈಲಿ ಪಿಗ್ಮೆಂಟೆಡ್ ನಿಕ್ಲೆ ತೋಲಿ ಎತ್ತು ಬ್ಯೂಟಿಫುಲ್ ಆದ್ ತೋಜೊಂದುಂಡು ಲಾಸ್ಟ್ ಗೆ ಮೇಕಪ್ ಫಿಕ್ಸರ್ ಸ್ಪ್ರೇ ಮಲ್ತೆ ಇತ್ತೆ ಒವೇ ರೀತಿಲ ಮೇಕಪ್ ಟ್ರಾನ್ಸ್ಫರ್ ಆವೊಂದಿಜ್ಜಿ ನಿಕ್ಲೆಗ್ಲ ಪ್ರಾಡಕ್ಟ್ ಬೋರ್ಡ್ ಅನ್ನ purple.com ಚೆಕ್ ಮನ್ಪ್ಲೆ.